ಹಾಯ್ ಮಾತಾಡಿದ್ಲ ಏನು ಮಿಶೋಡ್ತೊಂಜಿ ವಸ್ತು ಬುಕ್ ಮಾಡ್ತಿತ್ತೆ ಅವು ಬರೊಂದುಂಡು ಅಂಚಾತ್ ಬಸ್ ಸ್ಟ್ಯಾಂಡ್ ಇಟ್ಟು ವೆಯ್ಟ್ ಮಾಡ್ತಂತುಲ್ಲೆ ಇಲ್ಲ ತಂಚಿ ಬರೇರ ಆಪುಜಿಗೆ ಬಸ್ ಸ್ಟ್ಯಾಂಡ್ ಬಲೆ ಒಂಡೇರು ಅಂಚ ಕಾತೊಂತುಲ್ಲೆ ಕೆಲವರು ಇಲ್ಲೆಡೆಗೆ ಬತ್ತು ಕೊರ್ಪೇರು ಕೆಲವರಿಗೆ ಚೂರು ಉದಾಸೀನ ಆಪುಂಡು ಪಾರ್ಸಲ್ ತಾರೇನು ತೋಜುಜರ ಬೇಗ ಬತ್ತಿತ್ ನೆಡ್ಡೇತ್ನು ಮೋಡ ಬರ್ತಂಡು ಬರ್ಸ ಬರ್ಪ್ಲೇಕೊಂಡು ಯಾನ್ ಇಲ್ಲದ ಡ್ರೆಸ್ ಇಟ್ಟು ಕುಜೆಲ್ಲ ಕಟ್ಟಂದು ಅಂಚನೆ ಬತ್ತನು ಏನೇ ಜೆತ್ತಿತ್ತೆ ಲಾಕೊಂಡ್ ಸೀದಾ ಬೈದನು ಅಂಚ ಮಾತೆರ್ಲ ನಾನೇ ತೂಂದುಲ್ಲೆ ಮಲ್ದಾನೆ ಮರ್ತಿಲೆಕ್ಕ ಬೈದಲ್ಲ ಇಂಕ ಕುಳ್ಳು ಸಾಕಂಡು ಒಂಜಿ ಅರ್ಧ ಗಂಟೆ ಆಂಡೇನು ಬತ್ತದು ನಾನೊಂಜಿ 5 ಮಿನಿಟ್ ಕುಳ್ಳು ಬುಕ್ಕ ತೋಜ್ ಜನ ಸೀದಾ ಇಲ್ಲಡೆ ಹೋಗು ಬರಡಿ ಇಲ್ಲಡೆ ಕಥ ಬುಕ್ಕ ಏತಂದು ಕಾವು ತಾಳ್ಮೆಗ್ಲ ಒಂಜಿ ಲಿಮಿಟ್ ಉಂಡು ಅರ್ಧ ಗಂಟೆ ಆಂಡ್ ಬತ್ತದು ಅವರ ಫೋನ್ ಮಾಡ್ನಾಗ ಇತ್ತೆ ಬತ್ತೆ ಬತ್ತೆ ಅಂಡೇರು ಏನ್ ಬರೊಂದುಲ್ಲೆ ಮಸ್ತ್ ಕೋಪ ಬರೊಂದುಂಡು ಹಿಂಗೆ ಬಸ್ ಸ್ಟ್ಯಾಂಡ್ ಕಾಪಿರದಲ್ಲ ಬೇಲೆ ಇಜ್ಜಾವು ಅಂತ ಒಂದು ಟೈಮ್ ಅಣ್ಣ ಪಣ್ಣೋಡು ಉರ್ದುಂಬುದಾಯ್ಕ ಅನ್ನದ ಮಸ್ತ್ ಗರು ಬರೊಂದುಂಡು ಹಿಂಗೆ ಯಾನ್ ಸಿಟೌಟ್ಗೆ ಮುಟ್ನ ಕೂಡ ಫೋನ್ ಮಾಡ್ತೇರು ಯಾನ್ ಬತ್ತೇಂದು ಅಪ್ಪಗ ಏನ್ ಇಲ್ಲಡೆ ಬೈದಾತ್ನು ಕೂಡ ಆರು ಇಡೆಗೆ ಬತ್ತೇರು ಅಪ್ಪ ಹಿಂಗೆ ಪೊಕ್ಕಡೆ ಪೋಯ್ನತೇನು ಇದು ಪೊರ್ತೇನೆ ವೇಸ್ಟ್ ಅಂಡ್ ಪೊಕ್ಕಡೆ ಪಾರ್ಸೆಲ್ ಬರ್ತೇನೆ ತೋಷ್ಪಾವಿದಾದ ಪಾರ್ಸಲ್ ಬೇರೆ ಸ್ಕ್ಯಾನ್ ಮಾಡ್ಪೇರು ಕೊಡುತ್ತೆ ಪ್ಯಾಕೆಟ್ ಓಪನ್ ಮಾಡ್ಪೇರಂಟ ಸ್ಕ್ಯಾನ್ ಮಾಡ್ಪೇರು ತೋರ್ತೀನಿ ಟಿಫಿನ್ ತುಲೆ ಜೋಕ್ಲೆಗೆ ಸ್ಕೂಲ್ ಸ್ಟಾರ್ಟ್ ಅಂಡ ತಂಚ ಟಿಫಿನ್ ಬುಕ್ ಮಾಡ್ತಿತ್ತೆ ತೋಷ್ಪಾವೆ ಅಂತೂಲೆ ಟಿಫಿನ್ ನೀನು ಜೋಕ್ಲೆ ಕಶ್ಪ ಬಾರ್ಡ್ರಗ್ ಬೋರ್ಡು ಒಂದು ಬುಕ್ ಮಾಡ್ತೀನಿ ಈಗ ಮೂಜೆಕ್ 159 ಆಯ್ಕೊಂಡು ಟಿಫಿನ್ ಆಯ್ಕೊಂಡು ಒಂದು ಕಶ್ಪುಗು ನುಪ್ಪುಗು ಬೇಟೆ ಉಂಡು ಕಶ್ಪು ತಾಕಲ ಟಿಫಿನ್ ಮಸ್ತ್ ಇಲ್ಲಿ ಅಂಚ ನೀನು ದೆತ್ತೊನ್ನೆ ಮೂಜಿ ತಿಕ್ಕೊಂಡತ 2 ಜನಕ್ಕೆ ಹಾಕೊಂಡು ಅಂಚ ನಾನು 2 ದಿನ ಸ್ಕೂಲ್ ಸ್ಟಾರ್ಟ್ ಹಾಕೊಂಡು ನಾನೇ ಬುಕ್ಕ ತಿಕ್ವೆ ಒಂಜೆ ಏನು ಈ ವ್ಲಾಗ್ ಎಲ್ಲ ಕಂಟಿನ್ಯೂ ಮಲ್ಪೆ ಈ ಜನ ಬೈಯೆಟ್ ಬುಕ್ಕ ಕಂಟಿನ್ಯೂ ಮಲ್ಪೆ ಏನು ಮೊಬೈಲ್ದ ಚಾರ್ಜ್ ಮುಗೀನು ಬೈಯೆಟ್ ಬುಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ವಿಡಿಯೋದ ಕ್ಲಾರಿಟಿ ಚೂರು ಕಮ್ಮಿ ಪುದ ಬಂಡ ಐತೆ ಕತ್ತಲೆ ಆತ ನಂಚ ಏನ್ ಜೋಕ್ಲ ಬೈಂಡ್ ಪಾಡ್ರೆ ಕುಳ್ಳೆ ಮುರಣಿ ಏನ ಮಗನ ಬೈಂಡಿಡಿ ಪಾಡ್ತಾಂಡಂಚ ಮಗಲ್ಲ ಬಾಕಿತ್ ನಂಚ ಅಲ್ನ ಪಾಡ್ತುಂಜಿ ದೀಂಡ ಬುಕ್ಕ ರಗಳಿಜ್ಜದ ಸ್ಕೂಲ್ ಏಪ ಸ್ಟಾರ್ಟ್ ಆಪ್ ಕರೆಕ್ಟ್ ಗೊತ್ತುಲೆಜ್ಜಿ ಅಂಚ ಇತೇನ ಯಾಕಂದ್ರೆ ಟಿಫಿನ್ ಬುಕ್ ಮಾಡ್ತದೆ ಟಿಫಿನ್ ಬುಕ್ ಮಾಡ್ತಾನಾಗ ಕೊಡೆತ ನೆನ್ಕೊಂಡು ಈ ಸಲ ಕೊಡೆಲೆಜ್ಜಿ ಮೋಡದೆತ್ತಿನ ಕೊಡೆ ಈ ಸಲ ಗಿಜ್ಜಿ ಈ ಸಲ ಪೋತದೆ ಅಂಚ ಇತ್ತದ ಜೋಕ್ಲಿಗೆ ನಮ್ಮ ಇಡಿ ತುಂಬು ಶಾಲೆ ಪೋಣಾಗ ಒಂಜೊಂಜಿ ವಸ್ತು ಏತೈತು ವರ್ಷ ಯೂಸ್ ಮಾಡ್ತಂದಿತ್ತ ಅಂದಿಜ್ಜಿ ಬುಕ್ಕ ನೀರ್ದ ಬಾಟ್ಲಿ ನಮ್ಮ ದುಂಬು ಪೆಪ್ಸಿದ ಬಾಟ್ಲ್ ಇಟ್ಟು ನೀರ್ ಪತಂದ್ ಪೋದಿತ್ತೆ ಇತ್ತದ ಜೋಕ್ಲೆ ಪೆಪ್ಸಿದ ಬಾಟ್ಲ್ ಹಾಕುಜಿ ಮೋಡು ಅಲ್ಲ ಹೊಸ ಬಾಟ್ಲ್ ಹಾಳಂಡದು ಪೆಪ್ಸಿದ ಬಾಟ್ಲ್ ಇಟ್ಟು ಕೊನ್ನಾಗ ಮಗಳು ಪಣ್ಪುಣು ನಮ್ಮ ಶಾಲೆಟಿ ಏರ್ಲ ಪೆಪ್ಸಿದ ಬಾಟ್ಲ್ ಕನಪುಜೇರಿದ್ದು ಅಂಚ ಬುಕ್ಕ ಕೊಡದೆತ್ತು ಗೊರಿ ಅಂಚ ಇತ್ತೆದ ಕಾಲ ಚೇಂಜ್ ಆದ್ದು ನಮ್ಮ ನ್ಯೂಸ್ ಪೇಪರ್ದ ಬೈಂಡ್ ಪೂರ ಪಾಡೊಂದಿತ್ತ ಇತ್ತೆದ ಜೋಕ್ಲಿಗೆ ನ್ಯೂಸ್ ಪೇಪರ್ದ ಬೈಂಡ್ ಪೂರ ಹಾಪುಜಿ ಕಾಲ ಚೇಂಜ್ ಆಗ್ತದ ಇತ್ತೆದ ಜೋಕ್ಲಿಗೆ ಸ್ಕೂಲ್ ಸ್ಟಾರ್ಟ್ ಅಂಡು ಪಂಡ ಇಲ್ಲಟ್ಟು ಮದುವೆ ಇತ್ತಿಲಕ ದುಮ್ಮದ ಕಾಲಟ್ಟು ಒಂಜಿ ಪೊಣ್ಣನ ಮದುವೆ ಬಂದು ಕೋರಳಿ ಇತ್ತೆದ ಜೋಕ್ಲು ಆ ತೂಪುನ ಅಂಚತ್ತು ಪಣ್ಣೇನು ಕಾಲ ಚೇಂಜ್ ಆತನು ದಾಲ ಮಾಲ್ಪೇರ ಆಪುಜಿ ಕಾಲಕ್ಕೆ ತಕ್ಕ ಕೋಲ ಅಂದು ಪಣ್ಪುಜರ ಅಂಚ ಆತುಂಡು ಅಂಚ ದುಮ್ಮದ ಪಾಪದಕಲ್ ನೀಡಿ ಮದ್ಮೆಗಾರಿಯು ಇತ್ತೆದ ಜೋಕ್ನು ಸ್ಕೂಲ್ ಕಡೆ ಪುಡ್ನಾಗ ಅಂಚ ಅವು ಬೋರ್ಡು ಒಂದು ಬೋರ್ಡು ಮುಗಿಯೋಜಿ ಕರ್ನ ವಾರಡ್ತಕ್ಕ ಒಂಜೊಂಜೇ ಕನ ಒಂದುಂಡು ಅಂಡ್ಲ ಲಿಸ್ಟ್ ಮುಗಿಯೋಜಿನ ಅಲ್ಲ ಅವು ಬೋರ್ಡು ಒಂದು ಬೋರ್ಡು ಅವು ಪೋತನು ಅಂಚ ನಾನಿತ್ತೆ ಕೊಡೆಂಜಿ ಬುಕ್ ಮಾಡ್ತಿದ್ದೇನೆ ಏತಪ್ಪ 2 ಕೊಡೆಗೆ 380 ಅದಾನ ಆನ್ಲೈನ್ ಬುಕ್ ಮಾಡ್ತೇನೆ ತೂಡ್ ಎಂಚುಂಡು ಒಂದು ಸಾಧಾರಣ ಮಿಶೋದಾಗ್ಲ ಎಡ್ಡೆ ಬರ್ಪುಣೆ ಹಿಂಗ್ ಇದೇನೆ ಸುಮಾರು ಪ್ರಾಡಕ್ಟ್ ದೆತ್ತೆ ಎಡ್ಡೆ ಐತೇನೆ ಪೂರಲ್ಲ ಏನು ಸುಮಾರು ಸರ್ಚ್ ಮಾಡಿ ತೂತೆ ತೊಣ್ಣೆ ಬುಕ್ಕ ತೂಪೇನೆ ರಿವ್ಯೂ ತೂಪೇನೆ ಬೇತಕ್ಕೆ ದೆತ್ತನ ಎಡ್ಡೆ ಇತ್ತನ ಬುಕ್ ಮಾಡ್ತೀವಿ ಅಂಚೇನೆ ನಮ್ಮ ಪೂರ ಎಲ್ಲಿ ಹೋಗ್ನಾಗ ನಮ್ಮ ಪೇಪರ್ ಬೈಂಡ್ ಪಾಡೊಂದಿತ್ತ ನೆತ್ತ ಈ ನ್ಯೂಸ್ ಪೇಪರ್ ತ ಬುಕ್ಕ ಕ್ಯಾಲೆಂಡರ್ ತ ಜಾಸ್ತಿ ಆತ ನಮ್ಮ ಇಡೀ ಕ್ಯಾಲೆಂಡರ್ ದ ಬೈಂಡ್ ಪಾಡೊಂದಿತ್ತ ಇತ್ತೆ ಅಂಚತ್ತಿತ್ತೆ ಕ್ಯಾಲೆಂಡರ್ ದ ಬೈಂಡ್ ಪೂರ ಹಾಪುಣೀಜಿ ಜೋಕ್ಲೆಗ್ ಅವು ಇಡೀ ನೆನ್ಪಾಪುಣ ಹಿಂಗೆ ಇದು ಬೈಂಡ್ ಪಾಡ್ನಾಗ ದುಬ್ಬದ ಪೂರ ನೆನ್ಪಾಂಡು ನಮ್ಮ ಮೂಜಿ ಜನ ಪೊಂಜೋಗ್ಲು ನಮ್ಮ ಲಡೈ ಮಣ್ಣು ಗಾಯ್ಕೊಂಡ ಈ ಚಿತ್ರ ಇತ್ತನ ಕ್ಯಾಲೆಂಡರ್ ಇಡಿ ಉಪ್ಪುಂಡದ ಅವೇನೇನ ಅಕ್ಕದಿತ್ತೀಪರ್ ಫಸ್ಟ್ ಬೈಂಡ್ ಪಾಡ್ನ ಆಲೆಗ್ ಏನ ಮಾಮಿ ಪಾಡೋ ಇತ್ತೇನೆ ನಮ್ಮ ಪಪ್ಪನ ಮಿಲ್ಲಿ 6 ಬೈಂಡ್ ಪಾಡು ಅಂಚ ಆಲ ಸುರುಕು ದೆತ್ತಿಪುಣಿ ಈ ಚಿತ್ರದ ಪೂರ ದೆತ್ತಿಪುಣು ಅಂಚ ಲಡೈ ನಮಗ್ ಅಂಚ ಒಂಜಿ ಕಾಲ ಇತ್ತಂಡು ಇತ್ತೆ ಅಂಚತ್ತದ ಇತ್ತೆ ಪೇಪರ್ ಬೈಂಡ್ ಪೂರ ಏರ್ಪಾಡ್ವೇರದ ಅಂಚ ನಾನೊಂಜಿ ಮೀನು ಫ್ರೈ ಮಾಡ್ತದ
ಜೋಕ್ಲೆಗೆ ಒಂದು ಮನಸ್ಸು ಕೊರಡು ಜೋಕ್ಲ ಗಲಾಟೆ ಆವಂದುಂಡವಳು ಟಿವಿಗೆ ಗಲಾಟೆ ಅವನೇ ಒಂಜಿ ಟಿವಿ ಉಪ್ಪುನ ಐಕ್ಲ ಗಲಾಟೆ ರಿಮೋಟ್ ಗಲಾಟೆ ಆಯ ತೂಪುನ ಆಲೆಗೆ ಇಷ್ಟ ಆಪುಜಿ ಆಲೆಗೆ ತೂಪುನ ಆಯಗೆ ಇಷ್ಟ ಆಪುಜಿ ಆಯ್ನಾತ್ ಕಂಟ್ರೋಲ್ ಮಾಡ್ಪಿ ಆಯ್ನಾತ್ ನೆರ್ಪೆ ಆಂಡ್ಲ ಅವರ ಪ್ರಯೋಜನ ಇಜ್ಜಂದ ಆಪುನಿ ಜೋಕ್ನ ಲಡಾಯಿಗೆ ಬುಕ್ಕ ಸೈಡ್ ತೂಪ್ನಿ ಏತ್ ನೆರ್ಪುಣೆ ಬಂತು ಹಕ್ಲಕ್ಲೆಲ್ಲ ಅಡೆ ಮಂದ ದುಪ್ಪೊಡದು ಬಿಟ್ಟು ಬೊಬ್ಬೆ ಬಾರ್ತಲ್ಲ ಅವರ ಪ್ರಯೋಜನ ಆಪುಜಿ ಬುಕ್ಕ ಕೋಪ ಬತ್ನ ಮಸ್ತ್ ಕೋಪ ಬತ್ನ ಸರಿ ನೆಪ್ಪೇನು ಅಂಚಾತ ಕಿಬಿ ಕೇಣ್ತಲ್ಲ ಕೇಣಾಂದಿಲ್ಲ ಕೊಪ್ಪುನೇನು ಅಂಚೆನೆ ಒಂಜಿ ಕಾಮಿಡಿ ನಿಕಟ ಪನ್ಕಾಂದಾಂಡ್ ಇಕಡೆ ಮಸ್ತ್ ತಿಳಿಸ್ತೆ ಒಂದು ತೂತ್ ಏನ್ ಇನ್ಸ್ಟಾಗ್ರಾಮ್ ತೂಪು ಇನ್ಸ್ಟಾಗ್ರಾಮ್ ಜಾಸ್ತಿ ತೂಪನೆ ಬಂಡ ಏನೈತೆ ರೀಲ್ಸ್ ಪೂರ ಮಲ್ಪೆ ಐಕ್ ಕಾಮಿಡಿ ಇಂಕ್ ವಾಯ್ಸ್ ಇದು ಕೊಡದ ಐಕ್ ಸರ್ಚ್ ಮಾಡ್ದ ತುಪ್ಪೆ ಅಂಚೆ ಸರ್ಚ್ ಮಾಡ್ನಾಗ ಒಂಜಿ ರೀಲ್ಸ್ ತುಯೆ ಒಂಜಿ ಏನ ಅಮ್ಮನ ಪ್ರಾಯದ ಒಂಜಿ ಪುಂಜು ಆರು ರೊಮ್ಯಾನ್ಸ್ ಸಾಂಗ್ ಡ್ಯಾನ್ಸ್ ಮಲ್ಪುಂಡ ನಾರ್ಮಲ್ ಆತ ಡ್ಯಾನ್ಸ್ ಮಲ್ಪ್ ತೋಜಾನದ್ ಅದನ್ನ ತೋಜಾಂದಿನ ಪಾರ್ಟ್ಸ್ ಪೂರ ತೋಜಾ ಒಂದು ಡ್ಯಾನ್ಸ್ ಮಲ್ಪುಂಡು ಐಕ್ ಒರೇ ಕಮೆಂಟ್ ಬಂದದ್ದು ಕರ್ನಾಟಕ ಸರ್ಕಾರ 200 ಯೂನಿಟ್ ಕರೆಂಟ್ ಫ್ರೀ ಕೊಡ್ಕೊಂಡದ ಐಟ್ 100 ಯೂನಿಟ್ ಕರೆಂಟ್ ಅನ್ನು ಬಳಸಿ ಆ ಹೆಂಗಸಿಗದ್ದು ಆ ಆಂಟಿಗೆ ಶಾಕ್ ಕೊಡಿದ್ದು ಪಾಡ್ತೇವೆ ಪಾಪ ಮಸ್ತ್ ಒಂಥರ ತೆಲಿಕೆ ಬತ್ತ ನಾವು ತೂತು ಏನೇ ನೆಟ್ಟು ಪಾಡುವೆವು ಎರೊಂದ್ ಜನ ಪಾಡ್ತಾನೆ ತುಣಗ ಪುಂಜು ಬತ್ತನ ಪೂರ ಕಮೆಂಟ್ಸ್ ಎಲ್ಲ ನೆಗೆಟಿವ್ ಏನ್ ತೂಯಿನೇ ಪಾಸಿಟಿವ್ ಆತ ಏರ ಐಕ್ಲ ಪಾಡು ಇರುದು ತುನಗ ಏರ್ಲ ಇಜ್ಜಿ ಮತ ಅಣುಗ್ಲ ಐಕ್ ನೆಗೆಟಿವ್ ಆತೆ ಪಾಡ್ತೇರಿ ಅಂಚ ಪೋಪಿ ಕಾಲ ಅಂತ ಪನ್ಪೇರದ ನೆಕ್ಕೆ ಬಂದು ಪೋಪಿ ಕಾಲ ಬರ್ತದೆ ಅದ ಓ ಈ ಕಣ್ಣಿಟ್ಟು ತೂಡುದು ಹಾಕೊಂಡಿದ್ದೆ ಜಾತನ ಪರಿಸ್ಥಿತಿ ಪ್ರಾಯ ತಗ್ಲ ಕುಲ್ಲು ಜರಿತೆ ಪ್ರಾಯ ತಗ್ಲ ಪಿದಾಡ್ ಜರಿತೆ ಅಂಚೆನ ಆ ಪುಂಜೋನ ವಿಡಿಯೋ ಪೂರ ಸರ್ಚ್ ಮಾಡ್ತೆ ತೂಕ ಐಟು ಮಾತ್ರ ಅಂಚೆನತ್ತೆ ಬೇತೆ ತುಣ ಮಾತ ವಿಡಿಯೋ ಇಟ್ಲ ಅಂಚೆನೆ ಬೋರ್ಡೊಂದೆ ಮಾಲ್ಪುನ ಅವಾಗ ಗೊತ್ತಿಜ್ಜಂದೆ ಮಾರ್ಪುನ ಒಂಜಿ ರೆಡ್ ವಿಡಿಯೋ ಅದಂದು ಮಾತ ವಿಡಿಯೋ ಅಂಚೆನೆ ತುನಗ ಬೋರ್ಡೊಂದೆ ಮಾಲ್ಪುನ ಪುಂಜೋ ಈ ಎಲ್ಲಿಗೆ ಜೋಕ್ನಿಗೆ ಹಾಳು ಮಾಡ್ಪೇರಾಗ ಮಸ್ತ್ ಕೋಪ ಬರ್ನವ್ರ ಅಂಚೆ ವಿಡಿಯೋ ತುನಗ ದಾಯ ಕೋಪ ಬರ್ಕೊಂಡ ನಮ್ಮ ಜೋಕ್ಲ ತೂಪದ ವಿಡಿಯೋಸ್ ಇಡಿ ಇದೆ ಮೊಬೈಲ್ ಜೋಕ್ಲು ತೂಪದ ಅಂಚ ಒಂಥರ ಆಗುಂಡು ಮನಸ್ಸು ಪೂರ ಆಯ್ಬುಕ ಕೂಡ ವಿಡಿಯೋ ಕಂಟಿನ್ಯೂ ಮಾಡ್ತಂತಲೆ ಎಂಕಿನಿ ಮಧ್ಯಾಹ್ನದ ಬಯ್ಯಟ್ಟೆ ಬೆಂತ್ರ ಸೂ ಮಾಲ್ಪುನಾಗ ಸೂತಾಗಿನ ಕೈಕ್ತಾಗ್ನಿ ಗೊತ್ತೇ ಆಯ್ಜಿ ಕೆಂಡನೆ ಪೋತು ಪತ್ತನೆ ಸೂತ ಅಂಚ ಮಸ್ತ್ ಉರಿ ಆನಿ ಎಂಚ ಅಲ್ಪತ್ತು ಬಲ್ತೊಂದು ಉಳೈ ಬತ್ತದಿಂದಿಜ್ಜೇನೆ ಲಾಸ್ಟಿಗೆ ಪೇಸ್ಟ್ ಪುಜಿನಿ ನಮ್ಮ ಬ್ರಷ್ ಮಾಡ್ರ ಪೇಸ್ಟ್ ಉಂಡತ ಅವೇನು ಪುಜಿನಿ ಸರಿ ಅಂಚದ ದಾಲ ಆಯ್ಜಿ ಚೂರ್ಪರ್ ತೂರಿಯೊಂದಿತ್ತು ಜೋರು ಬುಕ ಆಡೆಗೆ ಕಮ್ಮಿ ಆಂಡೆ ನಿಖಲ್ ದಾದಾ ಮಾಲ್ಪೇರದು ಪಲ್ಲೆ ಜೋರು ಬೆಚ್ಚೆಡಿಂಚ ತಾಗಂಡ ಪೇಸ್ಟ್ ಮಾತ್ರ ಎಡೆ ಯೂಸ್ ಹಾಕೊಂಡು ಕೆಲವರಿಗೆ ಗೊತ್ತುಪ್ಪಂದ ಈಕೇನೆ ವಿಡಿಯೋ ಪನ್ನಿ ಪೇಸ್ಟ್ ಯೂಸ್ ಮಾಡ್ಲಿ ಇಡ್ಡೆ ಹಾಕೊಂಡು ಬೆಚ್ಚ ತಾಗಿ ಕೂಡ್ಲೆ ಅಪಾಗನೆ ಪೇಸ್ಟ್ ಪಾಡು ಪೇಸ್ಟ್ ಹೂ ಅಂಡ ನಮ್ಮ ಬ್ರಷ್ ಕೂಡಿದೆ ಪುನಃ ಪೇಸ್ಟ್ ಉಂಡದ ಅವೇನ್ ಪಾಡುಡು ದಾಲೆ ಹಾಕುಜಿ ನಮ್ಮ ಉರಿಯುನ್ಲೆಜಿ ದಾಲೇಜಿ ಇಜಂಡ ಪಕ್ಕೆ ಬರ್ಕೊಂಡ ದಾಲ ಹಾಕುಜಿ ದಾಲ ಆಯ್ಜಿ ಆತ ತಾಗದಿತ್ತು ನಿಂಗೆ ಇಂಚ ಇನ್ನಿತ ಕತ್ತಲದ ಡ್ಯೂಟಿ ಆಂಡ್ ನಾನು ಎಲ್ಲೇ ಕಾಂಟೆಗೆ ಅಡಿಪಾಡ್ಬೇಕಾಂದು ಎಲ್ಲೇ ದೋಸೆ ಮಾಡ್ಕೊಡು ನೀರು ದೋಸೆ ಮಾಡ್ಕೊಡು ನೀರು ದೋಸೆ ಮಾಡ್ಕೊಡ ಬಂದ ಡೌಟ್ ಯಾರ ಚೂರು ಬಂದ ಇತ್ತನ ಅವ್ರಿದ್ದನ ಅವು ಎಲ್ಲಿ ಯಾರು ಚೂರು ಅಡಿಪಾಡ್ಕ ಬ್ಲಾಗ್ ಹೆಂಗ್ ಮಾಡ್ತೀವಿ ನನ್ನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೇನೆ ಆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ರ ಮಾತ್ರ ಮರಕೋರ್ಚಿ ಸಬ್ಸ್ಕ್ರೈಬ್ ಮಾಡ್ಲೆ ಹೊಸ ಚಾನಲ್ ತಂಚ ಅದು ಸಬ್ಸ್ಕ್ರೈಬ್ ಮಾಡ್ಲೆ ಶೇರ್ ಮಾಡ್ಲೆ ನಿಮ್ಮ ಫ್ರೆಂಡ್ಸ್ ಗಿಳಿ ಬಾಯ್ ಬಾಯ್.